ಮಾತಾ ಬಂಧುಗಳಿಗೆಲ್ಲ ನಮಸ್ಕಾರ. ಏರು ಮಾತಾ ಎನ್ನ ಚಾನಲ್ನ ನನ್ನಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ. ನಿಗುಲು ಮಾತೆಲ್ಲ ಆಯ್ನತ್ತು ಬೇಗ ಸಬ್ಸ್ಕ್ರೈಬ್ ಮಾಡ್ತದೆ ಸಪೋರ್ಟ್ ಮಾಡ್ಕೊಳ್ಳೆ ಮಾಡೋದಕ್ಕೆ ಏನೊಂದಿಲ್ಲ. ಎಸ್ ಇದನ್ನ ವಿಡಿಯೋನ ಶುರು ಮಾಡ್ಬೋಯ್. ಯಾನಿನಿ ಪಾತ್ರೆ ಒಪ್ಪಿನ ವಿಷಯದಂತ ಪಣ್ಣಗ ಮೊಬೈಲ್. ಈ ಮೊಬೈಲ್ ಏತಿ ಎಡ್ಡೆಂಡ ಆತೆ ಆಳುಂಡು ದುಂಬು ಈ ಇಲ್ಲಡೆ ಬತ್ತಿನ ಬಿನ್ನೇರ್ ನಕಲು ಮಾತ ನಿಕಲು ಎಂಚುಲ್ಲಾರು ಸೌಖ್ಯನ ಪಂದಿಗೆ ಏನು ತಿತ್ತೀರು ಅಂಡ ಇತ್ತೆಗೇನು ಚಟ್ಟೆ ಬಿಣ್ಣದ ಚಾರ್ಜರ್ ಉಂಡ ದುಂಬು ಈ ಲ್ಯಾಂಡ್ ಲೈನ್ಗೆ ಫೋನ್ ಮಂತೋದಿತ್ತೀರು ಇತ್ತೆ ಮೊಬೈಲು ಕಾಲ್ ಮನ್ಪುರು ಕಾಲ್ ರಿಸೀವ್ ಮಾಡ್ತು ದಾದಾನಿಗೆ ಎಂಡ ಮೆಸೇಜ್ ಮಂತ ತೂಲ ಅನ್ಪೇರು ಕೂಡ ದಾದ ಮೆಸೇಜನ್ನು ತುಯ್ಯರೆ ಬೋಂಡ ಐಡಿ ಪುಡು ಕಾಲ್ ಮೀ ತುಂಬ ನಮ್ಮ ಎಲ್ಲಿಯೋ ಪುನಗ ನಮ್ಮ ಪಪ್ಪ ಮನಕಲು ನಮಗೆ ಚಂದಮಾಮಂತು ಪದನುಪ್ಪು ಗೊರೊಂದಿತ್ತೀರು ಅಂಡ ಇತ್ತೇ ಜೋಕ್ಲಿಗೆ ಮೊಬೈಲ್ ತು ಪದನುಪ್ಪು ಗೊರ್ಪೇರು ಬಕ ಈ ವಾಟ್ಸಪ್ ಮೆಸೇಜಸ್ ಮಸ್ತ್ ಇನ್ಸಿಡೆಂಟ್ ಬರೋ ನಡಪು ಅಯ್ಯ ಕೊಂಚ ಬೆಸ್ಟ್ ಎಕ್ಸಾಂಪಲ್ ಮನ್ಬೇಕೇಳಿ ಒಂದ್ಸಲ ಒಂಜಿ ಶಾಲೆಗೆ ಹೋಪಿನ ಬಾಲೆ ಮಿಸ್ ಆಪು ಪಂಡ ಕಾಣೆ ಆಪು ಇಲ್ಲಲ್ದಕ್ಕೆ ಪಪ್ಪ ಅಮ್ಮನಕ್ಲಿ ಟೆನ್ಷನ್ ಆದು ಪಾಪಕ್ಕಲು ವಾಟ್ಸಪ್ಡು ಆ ಬಾಲೆದ ಫೋಟೋ ಪಾಡ್ದು ಈ ಬಾಲೆ ಮಿಸ್ ಆತಂಡು ಏರೆಗನ್ನದು ಏರೆ ದಿಕ್ಕಂಡ ಈ ನಂಬರ್ಗೆ ಫೋನ್ ಮನ್ಪುಲಿ ಇಜಿಂದ ಇಲ್ಲಡಿಕಂತ ಎತ್ತಲೆ ಬಂಡದು ಅಕ್ಕಲ ಮೊಬೈಲ್ ನಂಬರ್ನು ಅಡ್ರೆಸ್ನು ಮಾತ ಪಾಡ್ವೀರು ದೇವೇರ್ದೆಟು ಬಾಲೆ ಮಿಸ್ ಆಯಿನ ಒಂಜಿ 4 ಗಂಟೆಡಿ ಆ ಬಾಲೆ ಬತ್ತದು ಅಪ್ಪ ಅಮ್ಮನ ಕೈತರಿ ಬತ್ತು ಸೇರಂಡು ಪಂಡ ಇರಾನ್ಲಕ್ಕಂತ ಬಿಡ್ಪೇರು ಒಂದು ಎಡ್ಡೆ ವಿಷಯ ಅನ್ನದೇಟ್ ಆಳು ವಿಷಯದಂದು ಪಣ್ಣಾಗ ಬಾಳೆ ತಿಕ್ಕದು ಒಂಜಿ ತಿಂಗಳು ಕರಿಂಡಲ್ಲ ಬಾಳೆ ನನಲ್ಲ ಶಾಲೆಗೆ ಬೋದುಚಿ ಗಾಯ ಪಣ್ಣಾಗ ಬಾಳೆ ಪಾಪ ಶಾಲೆಗೆ ಫೋನ್ ತಿಪ್ಪುಂಡು ಅಪ್ಪಗೆ ಏರಾನ್ಲ ತೂಪೇರು ಆ ಬಾಲಿನ ಕುಡ ಇಲ್ಲಡೆ ಕಂತು ಬಿಡ್ಪೇರು ತೂಪೇರು ಕುಡ ಇಲ್ಲಡೆ ಕಂತು ಬಿಡ್ಪೇರು ದಾಯಂದು ಪಣ್ಣಾಗ ಬಾಳೆ ತಿಕ್ಕದುಂಡು ಆ ಬಾಳೆ ಕಾಣೆ ಅತನು ಪಂಪಿನ ಮೆಸೇಜ್ ಉಂಡತ್ತ ಅವನನ್ನೆಲ್ಲ ವಾಟ್ಸಪ್ ಫಾರ್ವರ್ಡ್ ಆವೊಂದು ಉಂಡು ಬೊಕ ಈ ಬಾಲೆ ಮುರನೆಡ್ ಬೊಕ್ಕ ಶಾಲೆಗೆ ಪೋತುನಿಗೆ ಎಂಚಾದನ್ ಪನ್ನಾಗ ಪೊಪ್ಪಮ್ಮನಾಗ್ಲು ಒಂಜಿ ಪ್ಲ್ಯಾನ್ ಮಲ್ತೇರು ಈ ಬಾಲೆನ ಏರಲ್ಲ ತೂದು ಇಲ್ಲರೆಗಂತ ಬುಡ್ಪಿನ ಬೊಡ್ಚಿಕೊಂಡದು ಆ ಬಾಲೆನ ಸ್ಕೂಲ್ ವ್ಯಾಂಡ್ ಕಡಪುರ ಒಂದುಲ್ಲೇರು ಅಂಚ ಮೊಬೈಲ್ ಬತ್ತದು ಏತು ಹೆಡ್ಡೆ ಉಂಡ ಆತೆ ಆಳುಂಡು ಒಂಜಿ ನಮ್ಮ ತಿಂಕು ಮನ್ಪೊಡಗಿನ ವಿಷಯದಂದು ಪನ್ನಾಗ ಮೊಬೈಲ್ನ ನಮ್ಮ ಯೂಸ್ ಮಂತೊಂದುಲ್ಲನ ಅತ್ತು ಮೊಬೈಲೇ ನಮ್ಮನ್ನು ಯೂಸ್ ಮಂತೊಂದುಂಡ